ಜನ ತೋರಿ ಫುಲ್ಲು ಲೈನ್ ಉಂಟು. ವೆಲ್ಕಮ್ ಬ್ಯಾಕ್ ನಮ್ಮ ನೀ ಬ್ಲಾಗ್ ನಮ್ಮ ಕಟೀಲ್ದಲ್ಲ ಸ್ವಲ್ಪ ಆಮೇಲೆ ಫುಲ್ಲು ರಶ್ ಬಕ್ಕ ಅಲ್ಪ ನಮ್ಮ ಸಾಲೆದಲ್ಪ ಅದು ಈ ಮೀಟ್ ಅದು ಬತ್ತ ಅಲ್ಪ ರಶ್ ತಗೋಲಿ ನಮ್ಮ ನಿತ್ಯ ಹಾಲ್ ಮುಟ್ಟೊಂಡು ರಶ್ ಬಲೆ ಅಲ್ಪ ರಶ್ ತುಲಿ ಸ್ವಲ್ಪ ಜನ ತಗೋಲಿ ಫುಲ್ಲು ಲೈನ್ ಉಂಟು. ದೇವಸ್ಥಾನ ಎದುರುದು ಬಸ್ ಸ್ಟ್ಯಾಂಡ್ ಕಡತ್ತದು ಸ್ವಲ್ಪ ಹಾಲ್ ಮುಟ್ಟಲ್ಲ. ಸ್ವಲ್ಪ ಜನ ತೀಯ ಫುಲ್ ಲೈನ್ ಉಂಟು ಮತ್ತೆ ಎಲ್ಲ ಬಬ್ಲಿಲ್ಲ ಸ್ವಲ್ಪ ದೇವಸ್ಥಾನಗಳ ಬಲೆ ಹೋದ್ ಬರ್ಪ ಇಂಚಿ ಸೈಡ್ ಬತ್ತ ಬಲೆ ದೇವಸ್ಥಾನದಲ್ಲೇ ಬೈ ಒಣಸಕ್ಕೆ ಲೈನ್ ಫುಲ್ ರಶ್ ನಮ್ಮ ಭೋಜರಾಜ್ಯರು ಓಲ್ಪಲ್ಲೆ ಗೊತ್ತಿದೆ ಬಲೆ ನಮ್ಮ ದೇವಸ್ಥಾನ ಕೈ ಮುಗಿದು ಬರ್ತ ನಮ್ಮ ದೇವಸ್ಥಾನದಲ್ಲೇ ಪೂರ ಹೋದು ಕೈ ಮುಗಿದ್ದು ಪೂರ ಬತ್ತ ಇತ್ತ ನಮ್ಮ ಕೊಡೆತ್ತೂರ್ದು ಹಂಚ್ಕೊಂಡಲ್ಲ ಸ್ವಲ್ಪ ಇಮೇಟ್ಲ ಫುಲ್ ಬ್ಲಾಕ್ ಉಂಟು ಬಲೆ ನಮ್ಮ ಅಲ್ಪ ಕೊಡೆತ್ತೂರ್ದ ಪಿಲಿ ಪೂರ ಬರೋದೊಂದು ದೇವಸ್ಥಾನದ ಫುಲ್ಲು ಬ್ಲಾಕಿ ಎಲ್ಲ ಇಲ್ಲ ಅಲ್ಪ ಕ್ಲಿಯರ್ ನಿಂತು ಸೊ ನಮ್ಮ ದೀಪ ದಿಕ್ಕಿ ದೀಪ ಅಲ್ಪ ಕೂಡ ಬೇರೆ ದಿಕ್ಕು ಗಂಟೆ ಸೊ ಬಲೆ ನಮ್ಮ ಹಂಚಿ ಕೊಡೆತ್ತೂರ್ದ ಪಿಲಿ ತೂರು ಬರ್ಕ ಬೈ ಕೊಡೆತ್ತೂರು ದ್ವಾರದಡಿ ಬತ್ತ ಎಲ್ಲ ಇಡಮುಟ್ಟ ಮೆರವಣಿಗೆ ಬೈಚಿ ಎಲ್ಲ ಸುಮಾರು ಎದುರು ಬಾರಂಡು ತೂಕೆ ಬಳೆ ಹಂಚಿ ಬೈಸಿ ಸ್ವಲ್ಪ ಮುಟ್ಟ ಪೋಯ ಅಲ್ಪ ಬರ್ಸ ಬರ್ತನು ತೀರಾ ಫಾರ್ ಬರ್ತದೆ ದ್ವಾರದ ಅಡಿಟ್ಟು ಉಂಟು ಅಂತ ಬರ್ಸ ಬೋನು ಮೆರವಣಿಗೆ ಮುಟ್ಟ ಬರ್ತನು ಮತ್ತೆ ಬರ್ಸ ಬರ್ತದೆ ಕೆಟ್ಟು ಮೆರವಣಿಗೆ ಬೆಣ್ಣೆ ಮುಟ್ಟ ಮಲ್ಪ ಅಂತಗ ಸ್ವಲ್ಪ ದೇವಸ್ಥಾನ पंचराम देव रक्तदा उप्पु नीर कಡಲ ಪಟ್ಟಿ ಪಟ್ಟಿ ನೇರ್ದ ಸರ್ಪಚಾಯಿ पंचराम देव रक्तदा
ಕಡೆ ಅಲ್ಪಾರ್ದು ಬರ್ತದೆ ಮುಲ್ಪ ಈತ ಲೈನ್ ಇತ್ತ ನಮ್ಮ ವನಸ್ಪತಿ ಬರ್ತೀನಿ ಸ್ವಲ್ಪ ಯಾಕೆ ಫುಲ್ ರಶ್ ಇತ್ತು ಮೆರವಣಿಗೆ ಪುರ ಆಡು ಈಗ ಪಬ್ಲಿ ಬಡಮ್ಮ ವನಸ್ಸು ಬರ್ತೀನಿ ಗಂಟೆ ಒಂಜಾರೆ ಇಲ್ಲ ಪುನಃ 2 ಬಲೆ ವನಸ್ಸು ಬರ್ತಾ ಪಬ್ಲಿ ಬಡಮ್ಮನಂತಿ ಗಂಟೆ ರಡ್ಡ ನಮ್ಮ ವನಸ್ಸು ಬರಾಂಡು ಬಿದ್ದಾಡಿ ಇಲ್ಲ ಬೋಲ್ ಮೂರು ಮಗ 3 ಗಂಟೆ ಈ ಸತಿ ಒಂದು ಲೇಟ್ ಇಲ್ಲ ಬೇಗ ಉಂಟು ಈ ಬ್ಲಾಗ್ ಈಗಲೇ ಇಷ್ಟ ಆಗಿತ್ತು ನಿನ್ನೆ ಏನಾದ್ರು ಮಾತಾಡಲ್ಲ ಶೇರ್ ಮಾಡ್ಕೊಂಡು ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಸೊ ಈ ಬ್ಲಾಗ್ ಇಡೇ ಏನು ಮಾಡ್ತಾನಲ್ಲ ಸೊ ಎಲ್ಲದ ಬ್ಲಾಗ್ ಟೇಕ್ ಕೇರ್ ಬೈ ಬಾಯ್